ಮತ್ತೆ ಏನು ಚೊಲ್ಲರು ನಮ್ಮ ಯಾನ ಸೌಖ್ಯ ನಿಗಿಲ ಚೊಲ್ಲರು ನಿಗಿಲ ಮಾತ ಸೌಕರ್ಯ ನಿನ್ನೊನ್ವೆ ಮಾತಲ್ಲ ಸೌಕರ್ಯ ಉಪ್ಪು ಎಡ್ಡೆಡ್ ಉಪ್ಪು ಮಾತಾರಲ್ಲ. ಸೊ ಇನಿ ಯಾನು ಒಂಜಿ ಸ್ಪೆಷಲ್ ವೀಡಿಯೋ ತೊಟ್ಟರಿಗೆಲ್ಲ ಹೋಗಿದೆ. ಯಾನು ದುಂಬು ಶಾಲೆ ಡುಪ್ಪರಾಗ ಪುರ ಶಾಲೆ ಸ್ಕೂಲ್ ಟೈಮ್ ಬಿಡ್ಪುರ ಸ್ಕೂಲ್ ಟೈಮ್ ಬಿಡು ನಮ್ಮ ಅಂತ ದೇವಸ್ಥಾನ ಪುರ ಓಲೇ ವನಸು ಉಪ್ಪಾಡು ಆ ಒಂಜಿ ವನಸ್ಸುಲ ಬಿಡೊಂದಿಜ್ಜಿ ಶಾಲೆ ರಜೆ ಪಾಡ್ದಾಂಡಲ್ಲ ವನಸ್ದ ಟೈಮು ವನಸು ಪೋಂದಿತ್ತೆ. ಸೊ ಇನಿ ಈ ವಿಷಯ ದಾಗಿತ್ತಿನ ಬಂಡ ಆ ವನಸ್ಸು ನಮ್ಮ ದೇವಸ್ಥಾನ ಪುರ ಅದು ಬಟ್ಟನಾಗಲ್ಲ ವನಸ್ಸು. ಸೊ ಹಿಂಗೆ ಬಟ್ಟನಾಗಲ್ಲ ಸಾರು ಬಂಡ ಭಾರಿ ಇಷ್ಟ. ಸೊ ಯಾನು ಅದರ ಏನೊಂದಿತ್ತೆ. ಸೊ ಈ ಬಟ್ಟನಾಗಲ್ಲ ಸಾರ ಆ ರೆಸಿಪಿದು ಕಲ್ಪೊಡು ಅವನು ಮಲ್ಪೊಡು ಬಂದು. ಸೊ ಇನಿ ನಾನು ಆ ರೆಸಿಪಿ ತೊಟ್ಟು ಬೈದೆ ನಮ್ಮ ಮಸ್ತನ ಪುರ ಪುರ ತಂಪೆ ಸೋಷಿಯಲ್ ಮೀಡಿಯಾ ಪುರ ಇದು ಬಟ್ಟನಾಗಲ್ಲ ಸಾಂಬಾರು ಪೌಡರ್ ಎಂಚ ಮಲ್ತು ಬಂದು ಪೂರಾಗ ಬಂದು ಕೊಡ್ತಾರೆ ಆನಲ್ಲ ಪೌಡರ್ ಮಲ್ತಿದ್ದ ಅವನು ಎಂಚ ಮಲ್ಪುನು ಬಂದು ಕರೆಕ್ಟ್ ಅದೇ ಎಲ್ಲ ಪರಿಮಾಣ ಪೂಜೆರಿ ಇನಿ ಯಾನು ನಿಗಲೆ ಇನಿ ಅವನು ಎಂಚ ಮಲ್ಪುನು ಪೌಡರ್ ಎಂಚ ಮಲ್ಪುನು ಅಂಚನೆ ಆ ಪೌಡರ್ ಸಾರಡು ಎಂಚ ಮಲ್ಪುನು ಅಂದೆ ಯಾನಿಗಲಿ ಇನಿ ಅಂದು ಕೊರಂದಿಲ್ಲ ಬಟನಾಗಲ ಸಾರು ಮಲ್ಪದೆ ನಮಕ್ ಫಸ್ಟ್ ಬೋಡಾಪಿನಿ ಒಂಜಿ ಐವ ಮುಂಚಿ ಅಡ ಬೊಕ್ಕ ಒಂಜಿ ಮೂಜಿ ಪುಂಡಿ ಕೊತ್ತಂಬರಿ ಬೊಕ್ಕ ಒಂಜಿ 2 ಸ್ಪೂನು ಜೀರಿಗೆ ಬೊಕ್ಕ 1 ಸ್ಪೂನು ಮೆಂತೆ ಬೊಕ್ಕ ಒಂಜಿ 2 ಪುಂಡಿ ಬೇರ್ ಸೊಪ್ಪು ಒಂದೇ ಮಾತ ಒಟ್ಟು ಮಿಕ್ಸ್ ಮಲ್ತದು ನಮ್ಮ ಬಾಣಲಿಡು ಒಂತೆ ಫ್ರೈ ಮಲ್ಪಡು ಅಂತೆ ಒಂದೇನು ಮಾತ ಒಂಜಿ ಮಿಕ್ಸ್ ಮಲ್ಪಡು ಮುಂದೆ ಮಾತವೇನ ಒಂತ ಎಣ್ಣೆ ಪಾಡ್ದು ಖಾರದ ಎಣ್ಣೆ ಪಾಡೋಡು ಖಾರದ ಎಣ್ಣೆ ಪಾಡ್ದು ಒಂತೆ ಫ್ರೈ ಮಲ್ಪಡು ಫ್ರೈ ಮಲ್ತಾಡು ನಾನು ಅವನೇನು ಮಿಕ್ಸಿರ್ ಪಾಡೋದಿಲ್ಲ ಹಾಕಿ ಮತ್ತು ಪೌಡರ್ ಮಲ್ಪಡು ಬಟಣ ಸಾಂಬಾರ್ ಪೌಡರ್ ರೆಡಿ ಉಂಟುತ್ತೆ. ನೆಕ್ಸ್ಟ್ ಇತ್ತೆ ಸಾರು ಎಂಚ ಮಲ್ಪಡು ಬಂದು ಸಾರು ಮಲ್ಪರಿಗೆ ನಮ್ಮ ಕೆಂಪು ದಾಲ್ ಯೂಸ್ ಮಲ್ಪಡು ಒಂಜಿ 300 ಗ್ರಾಮ್ ಕೆಂಪು ದಾಲ್ ಒಂಜಿ ಗಂಟೆ ನೀರು ನೆನೆದ್ದೀವಡು ಆಡ ಪಕ್ಕ ಸೀದಾ ಕುಕ್ಕರ್ಡ್ ಬೇಯರೆದೀವಡು ಕುಕ್ಕರ್ಡ್ ದಾಲ್ ಪಾಡ್ದೆ ಆಡ ಪಕ್ಕ ಒಂಚೂರು ತಾರದೆಣ್ಣೆಗೆ ಪಾಡೋಡು ಅಂತೆ ಚೂರು ತಾರದೆಣ್ಣೆ ಆಡ ಪಕ್ಕ ಒಂದು 3 ಟೊಮಾಟೆ ಇಂಚ ಕಟ್ ಮಲ್ತದು ಅದಕ್ಕೆ ಪಾಲು ಬಿಡೋಡು ಪಕ್ಕ 2 ಕಾಯಿ ಮುಂಚೆನ್ನ ಪಾಡೋಡು ಕಾಯಿ ಮುಂಚೆ ಪಾಡ್ದು ಇದು ಒಂದು 3 ಸಿಟಿ ಮಾಡೋಡು ಒಂದು ಪೌಡರ್ ಹಣ್ಣಿಗೆ ಒಂಜಿ ತಿಂಗೋಲ್ ಬಿಡ ದೀವೋಲಿ ಇಂಚನೆ ಫ್ರಿಜ್ ದೇವರ ಮೇಲೆ ಇಂಚನೆ ಇದೆಲ್ಲ ದೀವೋಲಿ ಒಂಜಿ ತಿಂಗೋಲ್ ದೀವೋಲಿ ನಮ್ಮ ದಾಲ್ ಪುರ ಬೈತಡು ಆಡ್ಬೇಕ ಒಂತ ಪುಲಿ ಮಾಡೋಡು ಐಕ್ ಪುಲಿತ ನೀರು ಒಂದ ರೀತಿ ಪುಲಿತ ನೀರು ಮಾಡೋದು ಆಡ್ಬೇಕ ಒಂದು ತುಂಡು ಬೆಲ್ಲ ಮಾಡೋಡು ಬೆಲ್ಲ ದಾಲ್ ಮಾತ್ರ ಕರೆಕ್ಟ್ ನೀರಾವಡು ಫುಲ್ಲು ನೀರಾವಡು ದಾಲ್ ಆಡ್ಬೇಕಾದ್ರೆ ನಾವು ಏತು ಉಪ್ಪು ಬೋಡಾತು ಉಪ್ಪು ಪಾಡೋಡು ಆಡ್ಬೇಕ ನಮ್ಮ ಮಾಲ್ತೀತಿನ ಪೌಡರ್ನ ಸಾರದ ಪೌಡರ್ ಪಾಡೋಡು ಆಯ್ಕೆ ಮತ್ತು ಕಲಡಾವಡು ಶುಂಠಿ ಬೆಳ್ಳುಳ್ಳಿ ನೀರುಳ್ಳಿ ಮಾತ್ರ ಪಾಡ್ರಾಗೆ ಬೆಳ್ಳಿ ಟಚ್ಚೇ ಮಲ್ಪರದಲ್ಲಿ ನಮ್ಮ ಸಾರು ಪೂರ ಬೇಯ್ತದೆ ಇತ್ತ ನಮ್ಮ ಒಗ್ಗರಣೆ ಬರೋಡು ಎಣ್ಣೆ ಪಾಡು ತಾರದ ಎಣ್ಣೆ ಪಾಡೋಡು ತಾರದ ಎಣ್ಣೆ ಪಾಡ್ದು ಮತ್ತು ಉರ್ದು ಪಾಡೋಡು
ಆಡುವಾಗ ಬೇಡ್ ಸೊಪ್ಪು ಆಡೋಡು ಒಂದು ಕೊತ್ತಂಬರಿ ಸೊಪ್ಪು ಮಾಡೋದು ಕೊತ್ತಂಬರಿ ಸೊಪ್ಪು ಮಸ್ತಿ ಮಾಡೋದು ಲಾಯ್ಕ್ ಹಾಕೋದು ನಮ್ಮ ಬಟ್ಟನಾಗಲ ಸಾರು ರೆಡಿ ಆತನು ಒಂದು ವೈಟ್ ರೈಸ್ ತೊಟ್ಟು ಮಸ್ತ್ ಲಾಯ್ಕ್ ಹಾಕೊಂಡು ಆಡ ಒಂಜಿ ನೆನಪು ನೆಕ್ ಶುಂಠಿ ಬೆಳ್ಳುಳ್ಳಿ ಬೊಕ್ಕ ನೀರುಳ್ಳಿ ಪಾಡ್ರಗೆ ಬಲ್ಲಿ